शांतिरस्तो पुष्टिरस्तो पुष्टिरस्तो वृद्धिरस्तो आयुष्यमस्तो आरोग्यमस्तो शांतिरस्तो पुष्टिरस्तो पुष्टिरस्तो वृद्धिरस्तो आयुष बिल्वः तस्य फलानि तपसानुदन्तो मायान्तरायाश्च बाह्य अलक्ष्मीः उपेतु मां देवसकः कीर्तिश्च मणिनासः प्रादुर्भूतोऽस्मि राष्ट्रेऽस्मिन् कीर्तिमृद्धिं ददातु विघ्न निवारक महागणपति देवरನ್ನ ಗಣಹೋಮನ ಮಾಡ್ಪಾದೆ ಕ್ಷೇತ್ರದ ನಿಯಮ ಪ್ರಕಾರ ವಾರ್ಷಿಕ ಉತ್ಸವಲ ಇನಿಕ್ ನಮಕ್ ಶುರು ಆರಂಭ ಅತೆ ಈ ಶುಭ ಸಂದರ್ಭಡಿ ನಮಕ್ ಆ ನಾಗದೇವರನ್ನ ಪ್ರತಿಷ್ಠಾಪನೆ ಕಲಶಾಭಿಷೇಕ ಮಲ್ಪನ ಸುಮುಹೂರ್ತ ಬರಂದು ಬತ್ತಿಲೆ ಕಾಣ ಈ ಸಂದರ್ಭಡಿ ನಮ್ಮ ಪೂರ್ಣ ಕ್ಷೇತ್ರಡೆ ಪುನಗ ನವಕ ಕಲಶ ಪ್ರದಾನ ಶುದ್ಧಿ ಮಾತ ಮಲ್ಪಾದೆ ದೇವರಿಗೆ ಮಹಾಪೂಜೆನ ಕರಿತೊಂದಿತ್ತಿನ ಚಿತ್ತನ ಸಂದರ್ಭ ಅಂಚ ಇನಿ ನಮಕದಾಯಿಕೆಯಿಂದ ಆ ದೇವರ ಬಾಲಾಲ ಎಡಿತಿರದ ಅವರ ಗಣಪತಿ ಹೋಮವನ್ನು ನಡಪಾದೆ ಸಾನ್ನಿಧ್ಯ ಶುದ್ಧಿ ಕಲಶನು ಮಾತ ಮಲ್ಪ ಒಂದು ಸಾನ್ನಿಧ್ಯ ಕಲಶನು ಮಲ್ಪಾದೆ ಆ ಶುದ್ಧಿ ಕಲಶನ ಅಪ್ಪೆನ ಸನ್ನಿಧಾನಗ ಸಂಪ್ರೋಕ್ಷಣ ಮಲ್ಪನೆತ್ತ ಮುಖೇನ ಆ ಕಾಳಭೈರವಗಲ ಆ ಶುದ್ಧಿ ಕಲಶನು ಸಾನ್ನಿಧ್ಯ ಶುದ್ಧಿ ಕಲಶನು ಮಲ್ಪಾದೆ ಆ ಮಂತ್ರಗುಳಿಗಲ ಸಾನ್ನಿಧ್ಯ ಶುದ್ಧಿ ಕಲಶನು ಮಲ್ಪಾದೆ ಆ ಕಲಶನು ಮಾತ ಸಂಪ್ರೋಕ್ಷಣ ಮಲ್ಪಾದೆ ಆ ಮುಖೇನ ದೇವರನ್ನ ಸಾನ್ನಿಧ್ಯವನ್ನು ಪರಿಪೂರ್ಣ ಮಲ್ತಿಲೆ ಕಾಲು ಅಂಚಾತು ಇನ್ನಿಡ್ದು ಆಗಾಯಿತು ನಡ ಎಲ್ಲಂಜಿ ಮುಟ್ಟ ನಡಪಿನಂಚಿತ್ರ ನಮ್ಮ ಈ ಕ್ಷೇತ್ರದ ಉತ್ಸವ ಅವು ಆರಾಧನೆ ಕಲಾರಾಧನೆ ಸಮಾರಾಧನೆ ಮುಖೇನ ನೆರವೇರು ನಂಚಿತ್ತನ ಈ ಉತ್ಸವ ನನ್ನ ತಂತ್ರವಂಶದ ಪ್ರಕಾರ ಆ ತಂತ್ರಸಾರಾದಿ ಅರ್ಚಕಸ್ಯ ಪ್ರಭಾವೇನ ಶಿಲಾಭವತಿ ಶಂಕರ ಅಂತ ಬರಲೇಕ ನಮ್ಮ ಮಾತೇನೆಲ್ಲ ಭಕ್ತಿಯ ಪ್ರಭಾವರದವರ ಕರ್ಮಾನುಷ್ಠಾನ ನಡೆದವರ ಆ ದೇವ ಸಾನ್ನಿಧ್ಯ ಪೂರ ಪರಿಪೂರ್ಣ ಷೋಡಶಕಲ ನೆಲೆಯಾವಡು ಇನ್ನೆಂಚ ನಮ್ಮ ವಾರ್ಷಿಕ ಪೂಜೆ ಅದ ಪುರ್ತುಡು ಆ ನಾಗದೇವರಿಗೆ ಬ್ರಹ್ಮಕಲಶ ಮಲ್ತದನ ಬಹುಶಃ ನನದ ಬರ್ಪನ ವಾರ್ಷಿಕ ಮಲ್ತ ಮಹಾಪೂಜೆ ಬ್ರಹ್ಮಕಲಶೋತ್ಸವ ಪ್ರತಿಷ್ಠಾಪನೆ ಬ್ರಹ್ಮಕಲಶ ದೇವರನ್ನ ಆದಿ ಈ ಮಹಾಪೂಜೆ ನೆರವೇರಬೇಕು ಆ ಸರ್ವ ಶಕ್ತಿ ಇಲ್ಲ ನಮಗೆ ಅನುಗ್ರಹ ಮಲ್ತದೆ ಆ ಪುಣ್ಯ ಫಲವನ್ನು ದಯಪಾಲಿಸಬಡಿಕೊಂಡದು ಆ ಭಗವಂತನ ಪ್ರಾರ್ಥನೆ ಮಲ್ತದೆ ಪ್ರಸಾದ ನೀತಿಯನ್ನು ಬಿಡುಕೊಡ್ತೇವೆ ಯಜಮಾನ ಸರ್ವಾದಿ ಸಂಕಲ್ಪ ಸಿದ್ಧ್ಯರ್ಥಂ ಪ್ರಾರ್ಥನಂ ಸಮರ್ಪಯಾಮಿ ಐದು ಶಾಶ್ವತಾನೈತಿ ನಮ್ಮ ಪಕ್ಕದ ಓ ಪೂಜೆ ಪುನಃ ಪೂಜೆ इदगं सर्पेभ्यः विदष्टुष्टां येषाः अस्मिन् मनयन्ति चेता यन्तरिक्षे प्रतिवीक्ष्यन्ति तेना सर्पासो होमागविष्टाः ये रोचने सूर्यस्यापि सर्पा ये दिवि देवी मनसञ्चरन्ति येषामाश्रेष अनुयन्ति कामं तेभ्यः सर्पे मधुमज्जुहोमि स्वाहा इदगं सर्पेभ्यः विदष्टुष्टां येषा आश्रेष मनयन्ति चेता ये अन्तरिक्षे प्रतिवीक्ष्यन्ति तेना सर्पासो होमागविष्टाः ये रोचने सूर्यस्यापि सर्पा ये दिवि देवी मनसञ्चरन्ति येषामाश्रेषः अनुयन्ति कामं तेभ्यः सर्पे मधुमज्जुहोमि स्वाहा इदगं सर्पेभ्यः हविरस्तुष्टम् आश्रेष ये मनयन्ति चेता ये अन्तरिक्षे प्रतीक्ष्यन्ति तेना सर्पास होमागविष्टाः ये रोचने सूर्यस्यापि सर्पा ये दिवि देवी मनसञ्चरन्ति येषामाश्रेष अनुयन्ति कामं तेभ्यः सर्पेभ्यः मधुमज्जुहोमि स्वाहा इदगं सर्पेभ्यः हविरस्तुष्टम् आश्रेष ये मनयन्ति चेता ये अन्तरिक्षे प्रतीक्ष्यन्ति तेना सर्पासो होमागविष्टाः ये रोचने सूर्यस्यापि सर्पा ये
यदवत्याः कल्पमग्ने तत्सवे पुनस्तो दीपयामसि यत्ते मणिमृतो रजनी मनदलस्वे आदित्ये देवा तद्देवासो स्पर्शासनादरः नमो ओम आपो ज्योतिषोमृतं ब्रह्मभूर्भुवस्वरो स्वाहा ओम आपो ज्योतिषोमृतं ब्रह्मभूर्भुवस्वरो स्वाहा ओम भूर्भुवस्वरच्चवितुर्वरेण्यं भर्गो देवस्य धीमहि यो यो प्रचोदयात् स्वाहा ओम भूर्भुवस्वरच्चवितुर्वरेण्यं भर्गो देवस्य धीमहि यो यो प्रचोदयात् स्वाहा ओम भूर्भुवस्वरच्चवितुर्वरेण्यं भर्गो देवस्य धीमहि यो यो प्रचोदयात् स्वाहा ओम भूर्भुवस्वरच्चवितुर्वरेण्यं भर्गो देवस्य धीमहि यो यो प्रचोदयात् स्वाहा ओम भूर्भुवस्वरच्चवितुर्वरेण्यं भर्गो देवस्य धीमहि यो यो प्रचोदयात् स्वाहा ओम भूर्भुवस्वरच्चवितुर्वरेण्यं भर्गो देवस्य धीमहि यो यो प्रचोदयात् स्वाहा ओम भूर्भुवस्वरच्चवितुर्वरेण्यं भर्गो देवस्य ಕಲಶದ ಆದಿವಾಸಿ ಪಂಚವಿಂಶತಿ ಕಲಾ ಸತ್ವಾವೇನು ಆಯಿತು ಚೈತನ್ಯ ಕೂಡ ಅಗ್ನಿ ಮತ್ತು ರಾಜ್ಯಾಭಿಷೇಕ ಚೈತನ್ಯ ದೇವತೆಗಳು ಕೂಡ ಆ ಕಲಶದ ಆ ಬಿಂಬಡೆ ಪಂಚವಿಂಶತಿಗಳ 25 ತತ್ವಾಭಿಮಾನಕ್ಕೆ ಕಲಶದ ಬಿಂಬಡು ಸೇರಲು ಬಿಂಬಡು ಚೈತನ್ಯಾದಿ ವಿದ್ಯಾರ್ಥಿಗಳಿಗೆ ಅಂತಿಮ ಅಗ್ನಿವಾದಿಗಳಿಂದ ಆ ತತ್ವಾಭಿಮಾನ ದೇವತೆಗಳು ಕೂಡ ಆ ಬಿಂಬಡು ಸಾಹಿತ್ಯವಾಗಿ ಶುರುವಾದಿಗಳಿಗೆ ಸೇವೆಯ ಸಂಪೂರ್ಣ ಭಗವಂತ ಅಂತಿನಿ ಆ ತತ್ವಾಭಿಮಾನ ಕಲಶವನ್ನು ಭಗವಂತ ಮಹಾಪರೀತಿಯ ತತ್ವಾಭಿಮಾನ ಹೊರದು ಇಷ್ಟದ ಆ ಯಜ್ಞ ಮಧ್ಯೆ ಭಗವಂತ ಸದಾ ಸ್ಥಿರವಾದ ಅಂತಿನಿ ಅನ್ನತ್ತಂದು ಭೂತಾನಿ ಪರ್ಜನ್ಯ ಅನ್ನ ಸಂಭವ ಯಜ್ಞಾಧಿಪತಿ ಪರ್ಜನ್ಯ ಯಜ್ಞಮೋದಂ ವಿದ್ಯೆ ಬ್ರಹ್ಮ ಅಕ್ಷರ ಸಮೋದ ತಸ್ಮಾ ಸರ್ವಂಗತ ಬ್ರಹ್ಮ ನಿತ್ಯ ಯಜ್ಞ ಪ್ರತಿಷ್ಠೆ ಭಗವಂತ ಸದಾಕಾಲ ಯಜ್ಞೆಡುತ್ತೇವೆ ಅಂತೆ ಸದಾಕಾಲ ಯಜ್ಞೆಡುತ್ತೇವೆ ಭಗವಂತ ದಾರಪುರ ಇಟ್ಟುಕೊಂಡು ಅಲ್ಲಿ ಶೀಘ್ರವಾದ ತಪಾದಗಳು ನಿತ್ಯ ಕಲಶನಾಕ್ಷರ ಷೋಡಶ ಕಲಿಸುವಂಥದ್ದು ಆ ಅಷ್ಟ ಐಶ್ವರ್ಯ ಸ್ವಾಧೀನಕಾರ ಭಗವಂತ ನಿತ್ಯ ಸ್ವಾಧೀನಕಾರದಿಂದ ಆರೋಗ್ಯ ಐಶ್ವರ್ಯ ಸಂತಾನ ಅಂತೆಯೇ ಉತ್ಪತ್ತಿ ಧನಧಾನ್ಯ ಅಂತೆಯೇ ಪಶು ನೀರು ಸುರಗ್ರಹ ಗೋ ಸಂಪತ್ತು ಮಾತ ಅಷ್ಟ ಐಶ್ವರ್ಯ ಸ್ವಾಧೀನಕಾರಕ್ಕೊಂದು ಆರೋಗ್ಯ ಬಂದಿಲ್ಲ ಆ ಐಶ್ವರ್ಯ ಬಂದಿಲ್ಲ ಅಂತೆ ಮಾತ ವಿದ್ಯಾವಂತನಿಲ್ಲ ಶಿಕ್ಷೇಪಟ್ಟ ಸರ್ವದೀಕ್ಷಣ ಪರಿಹಾರವನ್ನು ಕೊಡದು ಗ್ರಹದೋಷಗಳ ಕಂದಿದೋಷಗಳ ಪರಿಹಾರವನ್ನು ಕೊಡದು ಮಿತ್ರ ನಕ್ಷತ್ರ ಉತ್ತರೋದ ಅಭಿವೃದ್ಧಿ ಕೊಡದು ಆ ಭಗವಂತನ ಸೇವೆ ಮತ್ತು ಆಯ್ತಾ ಸೇವೆಯ ಸಂಪೂರ್ಣ ಫಲನ ಪ್ರಾಪ್ತಿ ಮತ್ತು ಕೊಡದು ಉತ್ತರೋತ್ತರ ಬೆಳೆದು ನಾನಾತಿ ಭಗವತ್ ಸೇವೆ ಮತ್ತು ಆಯುಷ್ಯ ಕೊಡದು ಆರೋಗ್ಯ ಕೊಡದು ಹೊರಪಾಡ ಮಾತು ಸರ್ವದೀಕ್ಷಣ ನಾದದೋಷ ಭಗವಂತ ಯಾರು ಶುಭ ಕಾರ್ಯ ಬಾದು ಆ ಭಗವಂತನ ಸೇವೆ ಭಗವಂತ ನಮ್ಮ ಆ ಭಗವಂತನ ಕಾಲ ಆ ಕಾಲದ ಭಗವಂತನ ಅಷ್ಟ ಐಶ್ವರ್ಯ ಕಾಲಡೆ ನಾವು ಯಜ್ಞೇಶ್ವರ ಭಕ್ತಿನ ಮತ್ತು ನಿಮವು ದಂಪತಿನ ಓಜಸ್ಸಿನ ತೇಜಸ್ಸಿನ ಬಹುಪುತ್ರವಂತ ವೇದಾಂತ ಕೀರ್ತನಂತ ಭೂಯಾನ್ನಂತೂ ಇಯಂ ಯಜಮಾನ ಬಂಧುಜನ ದೀನಜನ ಪಂಡಿತಜನ ಸಮಾನ ಸಂಸ್ಕೃತ ಕಲಾ ಕೌಶೇಯ ಗೋಮೈಷಾದಿ ಸಂಪಾದನಾಯ ಪರಂಪರಾ ಪ್ರಾಪ್ತಿ ಸಮಸ್ತ ಐಶ್ವರ್ಯುಕ್ತ ಭೂಯಾದಿನಂತೂ ಅಯಂ ಯಜಮಾನ ಬಂಧುಜನ ದೀನಜನ ಪಂಡಿತಜನ ಸುಸಮಾನ ಸಂಸ್ಕೃತ ಕಲಾ ಕೌಶೇಯ ಗೋಮೈಷಾದಿ ಸಂಪಾದನ ಪರಂಪರಾ ಭೂಯಾದಿ
ಸರ್ವೇಷಾಂ ಪಾಪಾನಾಂ ಪರಿಹಾರಪೂರ್ವಕ ಕರಿಷ್ಯಮಾಣ ನಾಗಪ್ರತಿಷ್ಠಾಪನಾಂಗ ದೇವ ಬ್ರಾಹ್ಮಣ ಪ್ರೀತ್ಯರ್ಥಂ ಆತ್ಮಶುದ್ಧ್ಯರ್ಥಂ ನಾಗದೇವತಾ ಪೂಜಾ ಹೋಮ ಪ್ರತಿಷ್ಠಾಪನ ಕರ್ಮಾಧಿಕಾರ ಸಿದ್ಧ್ಯರ್ಥಂ ಯಥಾಶಕ್ತಿ ಪ್ರಾಯಶ್ಚಿತ್ತಂ ನಿತ್ಯ ಯಥಾಶಕ್ತಿರ್ಥಂ ಬ್ರಾಹ್ಮಣಾನಾಂ ಶ್ರೀಪುರುಷ್ವ ಪದಾಂಗತಂ ಸರ್ವಸಂಸ್ಕಾರಪೂರ್ವಕ ನಾಗಪ್ರತಿಷ್ಠಾಪನಾಂಗತಂ ಸರ್ವೇಷಾಣಾಂ ಸರ್ವಾನುಗ್ರಹನ್ನಂತೋ ಅನುಗ್ರಹನ್ನಂತೋಃ ಯಜಮಾನದ ಕುಟುಂಬಾನಾಂ ಸಮಸ್ತ ಕುಂಭರ ವ್ಯಾಸನಗರ ಸಳಭಾಗೇಃ ಶ್ರೀ ಆದಿಪೂರ್ವೇದ್ಯೇಃ ಪದ್ಮಶಿಲಾದಿಸಹಿತ ಕ್ಷೇತ್ರಪಾಲ ಸಾನ್ನಿಧ್ಯೆ ಪದ್ಮಶಿಲಾದಿಸಹಿತ ನಾಗರಕ್ತೇಶ್ವರ ಕ್ಷೇತ್ರಪಾಲ ಪ್ರತಿಷ್ಠಾಪನಾಂಗತ್ವದ ಕ್ಷೇತ್ರ ಆಚಾರ್ಯ ಮುಖೇನ ಯಜಮಾನ ಸಮಸ್ತ ಸದ್ಭಕ್ತ ಮಹಾಜನ ಸಕುಟುಂಬಾನಾಂ ಪುರೇ ಗ್ರಾಮ ರಾಜ್ಯಾದಿ ಮಹಾಜನಾನಾಂ ಚೈತನ್ಯ ಸಾನ್ನಿಧ್ಯ ಕಲಾವೃದ್ಧ್ಯರ್ಥಂ ದಿವ್ಯ ಸಾನ್ನಿಧ್ಯ ಕಲಾವಾಪ್ತ್ಯರ್ಥಂ ಸ್ಥಿರ ಸಾನ್ನಿಧ್ಯ ಕಲಾವಾಪ್ತ್ಯರ್ಥೆ ಕ್ಷೇತ್ರ ಆಚಾರ್ಯ ಮುಖೇನ ಮಹಾಗಣಪತಿ ಹೋಮಾಂಗ ಸಹಿತಾಃ ಕಲಶ ಪೂಜಾ ಕಲಶ ಪ್ರದಾನಾದಿ ಹೋಮಾಂಗ ಸಹಿತಾಃ ಅನಂತವಾಸುಕಿನಾಗ ರಕ್ತೇಶ್ವರಿ ಶಿಲಾ ಪ್ರತಿಷ್ಠಾಪನಾಖ್ಯಂ ಕರ್ಮ कारयिष्ये पूर्वे आराधनांकृत अनंतवासुकिनागशिलादि चैतन्यं बालालयादि अनुज्ञा कलशमुखेन संकल्पितादि चैतन्यांगतमद निर्माणांकृत बिंबोपाद्यादि चैतन्यकलाद्यांगतम् आवाहयिष्याध्यास्कर्मानुष्ठानादि सहित अतः नागशिला प्रतिष्ठापना कर्म क्षेत्र आचार्य मुखेन कारयिष्ये ಬಹುಶಃ ಮಾನ ಬೈದ್ಯ ಅಮನ ಬೈದ್ಯ ಹೊರಗ ಬೈದ್ಯ ಅಂಚನೆ ದೇವರನ್ನ ಪಂಡಿತೆ ಅಂಚನೆ ಬೇಬಿನಾರನ್ನ ಪಂಡಿತೆ ಹೆಚ್ಚಿನ ಅನೇಕ ಸಾಧನ ಪುರುಷರು ಆರಾಧನೆ ಮಲ್ತದ್ದು ಗುಳಿಪಾಯಿನ ಚಿಂತನ ಅಥವಾ ಪ್ರತಿಷ್ಠಾಪನೆ ಮಲ್ತದ್ದು ಆರಾಧನೆ ಮಲ್ತೊಂದು ಬರ್ತದೆ ಚಿಂತನ ಒಂದೊಂದು ಸಾಧನ ಕ್ಷೇತ್ರ ಈ ಸಾಧನಾ ಕ್ಷೇತ್ರಗಳು ದಾನ್ನ ಪೂರ್ವ ಕಾಲಡದಿಂಚೆ ಆರಾಧನೆ ಮಲ್ತನ ಅನಂತವಾಸುಕಿ ನಾಗದೇವರನ ಸನ್ನಿಧಾನನು ಪ್ರಥಮತವಾದ ಜೀರ್ಣೋದ್ಧಾರ ಮಲ್ಕೊಂಡುಕೊಂಡ ವಿಚಾರತೆ ಏನಿದೆ ಅವರ ನಮ್ಮ ಈ ಕ್ಷೇತ್ರದ ಜೀರ್ಣೋದ್ಧಾರದ ಜೊತೆಗೆ ಆ ಒಂಜಿ ಕ್ಷೇತ್ರದ ಒಂಜಿ ಅರ್ಧವಾಸಿ ಕೆಲಸ ಮಾಪನಿಂಚಿನ ಸಂದರ್ಭಗಳು ನಾಗದೇವರನ ಜೀರ್ಣೋದ್ಧಾರಕ್ಕೆ ಜಪ್ಪುಡು ಬಂದ ಅಷ್ಟಮಂಗಲರು ತೆರೆದು ಬತ್ತಿನ ಪ್ರಕಾರ ಸೋಮೇಶ್ವರ ಗ್ರಾಮದ ದಿನೇಶ್ ಕಳಿಕರ್ ದೈವಜ್ಞರನ ಮಾರ್ಗದರ್ಶನದ ಬುದಿ ಬಂದು ಅಂಚನೆ ನಮ್ಮ ಕಂಬಲ ಪದವದ ಬಾಬು ಆಚಾರ್ಯನ ಶಿಲ್ಪತ್ವದ ಶಿಲ್ಪಿಗಳ ಮಾರ್ಗದರ್ಶನಗಳು ಮತ್ತೊಂದು ಅಂಚನೆ ಮಾತಾ ಉಳ್ಪದ ಕ್ಷೇತ್ರದ ಆಡಳಿತ ಸಮಿತಿ ಅಂಚನೆ ಜೀರ್ಣೋದ್ಧಾರ ಸಮಿತಿದ ಗೌರವಾಧ್ಯಕ್ಷರನಗಳು ಅಂಚನೆ ಅಧ್ಯಕ್ಷರನಗಳು ಪದಾಧಿಕಾರಿನಗಳು ಅಂಚನೆ ಭಕ್ತವೃಂದನ ಮಾತ ಕೂಡುಪಾಡ ಒಂದು ನಂಬುರಂಚಿತ್ತನ ಯಜಮಾನ ಕುಟುಂಬ ಸದ್ಭಕ್ತ ವರ್ಗ ಕೂಡೊಂದು ನಮ್ಮ ಈ ಕ್ಷೇತ್ರ ಸನ್ನಿಧಾನಗಳು ಏನೇ ಆ ಕ್ಷೇತ್ರವನ್ನು ಜೀರ್ಣೋದ್ಧಾರ ಮಲ್ಪೆರ ಸಂಕಲ್ಪ ಮಲ್ತೊಂದು ನಾಗದೇವರನ ಸಾನ್ನಿಧ್ಯ ಆರೂಢ ನಿರ್ಮಾಣಕ್ಕೆ ಶಿಲಾನ್ಯಾಸನ ಮಲ್ತೊಂದು ಬಹುಶಃ ಇನ್ನು ಕೆಲವೇ ತಿಂಗಳದ ಒಳಗಡೆ ಬಾರಿ ಅತೆ ಶಿಲಾನ್ಯಾಸ ಮಲ್ತದೊಂಜಿ 3 ತಿಂಗಳ 4 ತಿಂಗಳ ಅತೆ ಒಳಗಡೆ ಅಂಚ ಈ ಸಾನ್ನಿಧ್ಯ ನಿರ್ಮಾಣ ಅಂದರೆ ಅಂಚಿತನ ಶಿಲಾಮಯವಾದ ಚಿಂತನ ಸಾನ್ನಿಧ್ಯ ನಿರ್ಮಾಣ ಪುನಲ್ಪ ನಮಕ್ಕೆ ಒಂಜಿ ದಾದನ ಒಂಜಿ ವ್ಯಕ್ತಿಯ ಶಕ್ತಿದ ರೂಪಗಳು ದಿಕ್ಕಿನಾರು ಕೊಂಡಾನ ಜಯಂತಿ ಕೊಂಡಾನ ಅತೆ ಅಪಗಾರ ದಾದನ ದೇವರನ ಮಿತ್ತಿದ ಮಲ್ಲ ಭಕ್ತಿ ಶ್ರದ್ಧೆಡು ಈ ಒಂಜಿ ಸಾನ್ನಿಧ್ಯ ಜ್ಞಾನ ನಿರ್ಮಾಣ ಮಂತದ ಕೊರಪೆ ಬಣಪುರಂಚಿತನ ಸಂಕಲ್ಪ ಮಂತದೆ ನಮಕೆಂಚ ದೇವಸ್ಥಾನ ನಿರ್ಮಾಣಗೂ ಅರುಣ್ರು ಮಾತ ತುಂಬು ಬತ್ತದ ಅಂಚಿನಕಲು ಮಾತ ಅನೇಕ ಒಳ್ಳೆರ ಅಂಚನೆ ಆ ಜಯಂತ ಕೊಂಡಾನ ಆರ್ನ ಕುಟುಂಬ ಸಂಸಾರ ನಾಗದೇವರಿಗೆ ಈ ಕ್ಷೇತ್ರ ಸನ್ನಿಧಾನಡು ಇನಿ ಬಾರಿ ಪೊರ್ಲುದ ಭವ್ಯ ಶಿಲಾಮಯ ಆರೂಢ ನಿರ್ಮಾಣ ಮಲ್ಪಾದಿ ಕೊರ್ತೇನೆ ಈ ಆರೂಢ ನಿರ್ಮಾಣ ಮಲ್ತಿನ ಆರೂಢರೆ ಆ ನಾಗದೇವರನ ಪ್ರಾಯಶ್ಚಿತ್ತವಾಯಿನಂಚಿತ್ತನ ಐನ ಜಡೆತ ನೂತನ ಕಲ್ಲನ್ನು ಅಂಚನೆ ದುಂಬು ಆರಾಧನೆ ಮಲ್ತನ ಮೂಜಿ ಆ ಶಿಲೆ ಒಂದು ಕಲ್ಲು ಅಂಚನೆ ಆ ರಕ್ತೇಶ್ವರಿಗೆ ಪದ್ಮಶಿಲೆ ಆ ಕ್ಷೇತ್ರಪಾಲಗೆ ಪದ್ಮಶಿಲೆನು ಪ್ರತಿಷ್ಠಾಪನೆ ಮಲ್ಪನ ಈ ಪರ್ವ ಕಾಲಡೆ ಗುರುದೇವರು ವಿಘ್ನ ನಿವಾರಕ ಮಾಗಣಪತಿ ದೇವರು ಈ ಗ್ರಾಮದ ಒಡೆಯೇ ಸೋಮನಾಥೇಶ್ವರಿ ಅಂಚನೆ ಪರಿವಾರ ದೇವರು ಗ್ರಾಮದ ಅಧಿಕಾರಡು ಮೆರೆಪುನ ಸರ್ವ ದೇವರ್ನಕುಲು ಅಂಚನೆ ಗ್ರಾಮದ ಅಧಿಕಾರದ ಮಲಯಾಳ ಚಾಮುಂಡೇಶ್ವರಿ ಆ ಪಂಜಂದಾಯಿ ಅಂಚನೆ ಸಾನ್ನಿಧ್ಯ ಪ್ರಕಾರ ಮೆರೆಪುನ ಸಕಲ ದೇವತಾ ಸನ್ನಿಧಾನಗಳೇನು ಅವೇ ಪ್ರಕಾರ ಈ ಕ್ಷೇತ್ರ ನಿಯಾಮಕಳಾಯಿನ ಅಪ್ಪೆ ಆದಿಶಕ್ತಿ ಚಾಮುಂಡೇಶ್ವರಿನೇ ಗುರು ಹಿರಿಯರ್ನ ಧರ್ಮನು ಅಂಚನೆ ಕಾಳಭೈರವನ ಮಂತ್ರಗುಳಿಗನ ಮಾತ ಸುಗಿತೊಂದು ಆ ನಾಗದೇವರನ ರಕ್ತೇಶ್ವರಿನ ಅಂಚೆ ಕ್ಷೇತ್ರಪಾಲನ ಸ್ಮರಣೆ ಮಲ್ತೊಂದು ಈ ಜಾಗಿಡೆ ಈ ಪ್ರತಿಷ್ಠಾಪನದ ಮುಹೂರ್ತಗೂ ಬರ್ಪುನ ವಿಘ್ನನು ಆ ವಿಘ್ನ ನಿವಾರಕ್ಕೆ ಮಾಗಣಪತಿ ದೇವರ್ಲ ನಮ್ಮ ಆರಾಧನೆದ ಇಷ್ಟ ದೇವತಾ ಸಾನ್ನಿಧ್ಯಲ ಕ್ಷೇತ್ರ ಸಾನ್ನಿಧ್ಯದ ದೇವತೆಯುಳ್ಳ ಆ ನಾಗದೇವರ್ಲ ಲಗ್ನಗೂ ಬರ್ಪುನ ವಿಘ್ನನು ಮಾತ ನಿವಾರಣೆ ಮಲ್ಪಾದೆ ಈ ಪೊರ್ತುದ ಮುಹೂರ್ತನೆ ಅಮೃತಗಳಿಗೆ ಮಲ್ಪಾದಿ ಕೊರ್ಪಿನಂಚಿತ್ತಿನ ಭಾಗ್ಯಭಾರ ಬಲ ಆ ಅನಂತವಾಸುಕಿ ನಾಗದೇವರಿಗೆಂದು ನಮ್ಮ ಸರ್ವೆರ್ಲ ಮಲ್ಪನಂಚಿತ್ತಿನ ಪ್ರಾರ್ಥನೆ.
तदेव लग्नं सुदिनं तदेव ताराबलं चन्द्रबलं तदेव लक्ष्मीपते युग्मस्मरामि ಶಂಖ ಜಾಗಟೆ
ಓಕೆ
सोमनारायन्द्राय पाताभिष्टरक्षोः विश्वजर्षनिरभियोनिमयो हतम् मानो भद्राकृतमो यन्तु विश्वतो दब्दास अपरीतासु उद्भिदाः देवानयता सदविश्वरे असन्नप्रायो रक्षिता रोदिवे दिवे हिरण्यशृङ्गं वर्णं प्रपद्यन्मया भुक्तमसाधुना प्रगच्छतात् अत्याशनात् अतिपानात् उग्रात् प्रतिग्रहात् तन्नो పూజా ప్రసాదంలో మహాపూజలు అద్భుతంగా పనిగా వినంతరంగా మహా అన్న సంతర్పణగా నడపరండి వక్రమూర్జ వక్రాతిచారవశాత్ ఆత్మకలత్రపుత్రమాతృపితృభాతృబంధుమిత్రారిష్టాది పరిహారద్వారాం చ విచారాది క్రియాపాదపరిహారార్థం ఏకాహి విష్ణుశీతోష్ణవాత కఫాపాదికామాపాలా సన్నిపాతాది సూరికాది అండమాల భగంధరాది మహా मञ्जनस्तेजस्तेजनादि गरायुधेः तुष्टिपतितः पाषाण्डगणिका अन्याः विज्योतिर्गमनदेवमातृबन्धोहरण Gracias.
ಯಜ್ಞೇನ ಯಜ್ಞಮಯಜಂತ ದೇವಸ್ಥಾನಿ ಧರ್ಮಾನಿ ಪ್ರಥಮಾನ್ಯಾಸಂದೇಹನಾಕಮಹಿಮಾದ್ಯಂತೆ ಯತ್ರ ಪೂರ್ವೇ ಸಾಧ್ಯ ಸಂತಿ ದೇವಾಃ ಪೂರ್ಣಮದಂ ಪೂರ್ಣಮಿದಂ ಪೂರ್ಣಾತ್ ಪೂರ್ಣಮುದಚ್ಯತೆ ಪೂರ್ಣಸ್ಯ Thank you.
वादिराजाय नमः पदामनिगुणोपेतं सप्तकाञ्चनसन्निभं ध्यायामि पन्नगाधीशं पातालतलसुकृतम् ॐ स्वस्ति प्रजाभ्यः परिपालयतां सुखिनो भवन्तु सर्वे जनाः सुखिनो भवन्तु शान्ति शान्ति शान्तिः ॐ असतो मा सद्गमवशिष्यते ॐ शान्ति शान्ति शान्तिः प्रशमयं दूर्वादरश्यामलां चन्द्रोर्दोज्ज्वलशेखरां तृणेन वापीतवसोवसां चक्रं शङ्खविषुं धनुश्च ददतीं कोदण्डबाणां चयो मुद्रेका अभयकामदेशकटिबद्धाभीष्टदां वामयोः ಗುಡಿಗೆ ನಾಗದೇವಿಯರ್ನ ಈ ಸನ್ನಿಧಾನಗಳು ನಮ್ಮ ನಿರ್ಮಾಣ ಮಲ್ತಿರಂಚಿತ್ತಿನ ನಾಗದೇವಿಯರ್ನ ಈ ಪುಣ್ಯ ಸಾನ್ನಿಧ್ಯ ಇನಿಕ್ ನಿರ್ಮಾಣವಾದ ಅವನ ಕೋಡೆದಾದಿನಟ್ಟು ಶಿಲ್ಪಿನಕಲು ನಮಕ್ ಬುಡುಕೊರ್ದು ಇನಿ ಆ ಬೋಡಾಪಿನ ಪ್ರಾಯಶ್ಚಿತ್ತ ಕರ್ಮಾಂಗನ ಮಾತ ಮಲ್ತೊಂದು ನಾಗದೇವರನೆ ಪ್ರಾತಃ ಕಾಲದ ವಿಘ್ನ ನಿವಾರಕನ ಗಣಪತಿ ಹೋಮ ನಡಪನೆಂತ ಮುಖೇನ ಆ ನಾಗದೇವರನ್ನ ಪ್ರತಿಷ್ಠಾಪನೆ ಅಂಚನೆ ಕಲಶಾಭಿಷೇಕ ಆ ಮಾತ ನಡಪಾದ ಇತ್ತೆ ವಿಶೇಷವಾದ ಆಶ್ಲೇಷ ಬಲಿ ಪೂಜೆ ಆಶ್ಲೇಷ ಬಲಿ ಹೋಮನ ಮಾತ ನೆರವೇರಿಸಾದೆ ನಮ್ಮ ಆ ನಾಗದೇವರಿಗಳ ಅಪ್ಪೆ ರಕ್ತೇಶ್ವರಿ ಕ್ಷೇತ್ರಪಾಲಗಳ ಪ್ರತಿಷ್ಠಾಪನೆ ಮಲ್ತದೆ ಪಂಚಾಮೃತ ಅಭಿಷೇಕ ಅಂಚನೆ ಆ ಕಲಶಾಭಿಷೇಕನ ಮಾತ ನಡಪಾದೆ ಬ್ರಹ್ಮಕುಂಭಾಭಿಷೇಕನ ಮಾತ ನಡಪಾದೆ ಆ ದೇವರಿಗೆ ಸರ್ವಾಲಂಕಾರ ಮಲ್ಪಾದ ಪ್ರಸನ್ನ ಪೂಜೆನ ಮಲ್ತದ ಅಪಗ ಈ ಪ್ರಸನ್ನ ಪೂಜೆನ ನಡತಿನ ಈ ಪರ್ವ ಕಾಲಡೆ ನಮ್ಮ ಮಾತಾ ಭಗವದ್ಭಕ್ತಿಯರು ಏಕಮುಖವಾದ ಆ ದೇವರಡ ಪ್ರಾರ್ಥನೆ ಮಲ್ತಂಡ ಸಂಘವು ಶಕ್ತವು ಕಲಯುಗೆ ಎಂದೇ ಒಂದು ವಚನ ಉಂಟು ಶಾಸ್ತ್ರ ಅಂಚ ಈ ಕಲಿಕಾಲಡು ನಮ್ಮ ಮಾತೆಲ್ಲ ಒಲ್ಪ ಒಗ್ಗಟ್ಟಾದ ಆ ಭಗವಂತನ ಧ್ಯಾನ ಮಲ್ಪನ ಅಥವಾ ಪ್ರಾರ್ಥನೆ ಮಲ್ಪನ ಅಥವಾ ನಮ್ಮ ಪೂಜೆ ಮಲ್ಪನ ಅಲ್ಪ ವಿಶೇಷವಾಗಿ ನಂಚಿತ್ತಿನ ಕಲೆ ಸಾನ್ನಿಧ್ಯ ಪ್ರಕಟ ಆಪುಡು ಪ್ರಾಪ್ತಿ ಆಪುಡಿಗೆ ಅಂಚ ಅರ್ಚಕಸ್ಯ ಪ್ರಭಾವೇನ ಶಿಲಾಭವತಿ ಶಂಕರ ಅಂದ್ರೆ ಅಪಗ ಅರ್ಚಕಿಯರು ಬಂಡ ಕೇವಲ ಎಂಕುಲು ತಂತ್ರನಕುಲು ಅಥವಾ ಅರ್ಚಕ ವೃಂದ ಪುರೋಹಿತ ವರ್ಗ ಮಾತ್ರ ಮೂಲು ಸೇರುನ ಕೈ ಮುಗಿಪುನ ನಮ್ಮ ಮಾತ ಭಕ್ತಿರ್ಲ ನಮ್ಮ ಅರ್ಚಕಿಯರು ನಮ್ಮ ಮಾತೆರ್ನಲ್ಲ ಏಕಕಾಲದ ಮನಭಕ್ತಿ ಆ ಭಗವಂತಗ ಸಂದಾಯ್ತ ಅಂಡ ಆ ಕಲ್ಲು ಅವು ಪರಿಪೂರ್ಣವಾದ ದೇವಿರಾಪ ಅವೇ ಆ ಶಾಸ್ತ್ರ ಪದಾರ್ಥ ಅಂಚಾತೆ ಇನ್ನಿತ ದಿವಸಡು ಆ ಶಿಲೆ ಮುಲ್ಪ ಅಂಚನೆ ನಮ್ಮ ಮಲ್ತನ ಮಾತ ದೇವತಾರ್ಚನೆದಾವರ ಆ ಶಿಲೆ ದೇವರ ಆತಂಡು ಅಂಚಾದೆ ಆ ಶಿಲೆಕ್ಕೆ ಅನಂತವಾಸುಕಿ ನಾಗದೇವರೆಲ್ಲ ಅಂಚನೆ ಅಲ್ಪ ಅಪ್ಪೆ ರಕ್ತೇಶ್ವರಿಲ್ಲ ಅಂಚನೆ ಆ ಕ್ಷೇತ್ರಪಾಲಲ್ಲ ನಮ್ಮ ಪ್ರತಿಷ್ಠಾಪನ ಮಲ್ಪ ಆದೆ ಪ್ರಸನ್ನ ಪೂಜೆನ ಮಲ್ತದೆ ಮಲ್ಪಂಚಿತ್ತಿ ಪ್ರಾರ್ಥನೆ ಈ ಕ್ಷೇತ್ರ ಸನ್ನಿಧಾನಡು ಆ ನಾಗದೇವರ ರಕ್ತೇಶ್ವರಿ ಕ್ಷೇತ್ರಪಾಲೆ ಪರಿಪೂರ್ಣ ಸಾನ್ನಿಧ್ಯದ ನೆಲೆಯಾದ ಆರಾಧನೆ ಮಲ್ತಿರಂಚಿತ್ತಿನ ಭಕ್ತ ಕುಟುಂಬಗೂ ನಮಕ ಮಾತ ಬರ್ಪುರಂಚಿತ್ತಿನ ಕಷ್ಟ ನಷ್ಟ ಗಂಡಾಂತರ ಗ್ರಹಚಾರ ದಶಾದೋಷ ಅದಿಲು ಅಥವಾ ಕಾಲೊಡು ಕಾಮ್ಯಡು ಕರ್ಮಡು ಬರ್ಪನ ಅಕಾಲ ಮೃತ್ಯು ಮಾನದೋಷ ಅಗ್ನಿಭಯ ರಾಜಭಯ ಚೋರಭಯ ಭೂತಭಯ ಪ್ರೇತಭಯ ಪಣ್ಪಿಂಚಿತ್ತಿನ ದುರಿತುಲು ಮಾತ ದೂರಾವಡೆ ಅಂಚನೆ ಅಕ್ಕಲಕ್ಕಲ ಜನ್ಮ ನಕ್ಷತ್ರವಶಾತ್ ಜನ್ಮರಾಶಿವಶಾತ್ ಜನ್ಮಗುವನ್ನಗ ಪಡೆದಿವತ್ತನ ಆ ಸೂರ್ಯಾದಿ ನವಗ್ರಹಿರ್ನ ದಶಾಕಾಲುಡು ಅತ್ತಂಡ ಮುಕ್ತಿ ಕಾಲುಡು ಅತ್ತಂಡ ಸಂಧಿ ಕಾಲುಡು ಬರ್ಪುನಂಚಿತ್ತನ ದೋಷದ ಪಾಲು ನಮಕ್ ಶಾಂತಿ ಆವಡು ಅಂಚನೆ ಅಕ್ಲಕ್ಕಲ್ ಮಲ್ಪುನ ವೃತ್ತಿಡು ವ್ಯವಹಾರ ಕಾರ್ಯಕ್ಷೇತ್ರುಡು ಉತ್ತರೋತ್ತರ ಅಭಿವೃದ್ಧಿನ ತೂಪಿನ ಲೆಕ್ಕ ಆವಡು ಆ ಮುಖೇನ ಇನೇ ಈ ಒಂಜಿ ನಾಗದೇವರನ ಸನ್ನಿಧಾನ ನಿರ್ಮಾಣ ಆವೆರೆ ನಿಕ್ಕ ಏರ್ಮಾತ ನಿಕ್ಕಲು ಕಾರಣಕರ್ತರ ಥರ ಆ ತೊತ್ತಂದೆ ಮುಲ್ಪದ ಈ ಕೆಲಸ ಕಾರ್ಯಡು ಏತು ಮಾತ ನಿಕ್ಕಲು ಆ ಬೆನ್ನಿ ಬೆಂದಿದಾರ ಅವಕ್ಕೆ ತಕ್ಕವಾಯಿನಂಚಿತ್ತಿ ಫಲನೆ
ಅಕ್ಕಲ್ನಕ್ಕಲ್ನ ಪಾಲುಗು ಅಕ್ಕಲ್ನಕ್ಕಲ್ನ ಮನದಿಚ್ಛೆ ಪ್ರಕಾರ ಆ ಅನಂತವಾಸುಕಿ ನಾಗದೇವಿರ್ಲ ಈ ಕ್ಷೇತ್ರದ ಸರ್ವಶಕ್ತಿಲ್ಲ ಅನುಗ್ರಹ ಮಲ್ಪಡು ಬರ್ಪಿಂಚಿತ್ತಿ ಕಷ್ಟ ನಷ್ಟ ಆದಿ ದುರಿತನು ದೂರ ಮಲ್ಪಾದು ಮಾತೆರೆಗಳ ಆರೋಗ್ಯಪೂರ್ಣ ಆಯುಷ್ಯನ ಕುರಿದು ಸುಖ ಶಾಂತಿ ನೆಮ್ಮದಿನ ಕುರಿದು ಭವಿಷ್ಯತ್ತಿಡು ಸದ್ಬುದ್ಧಿಡು ಸುಜ್ಞಾನಡು ಕೀರ್ತಿವಂತಿರಾದ ಬಾಳದ ಬೆಳಗು ಲೆಕ್ಕ ಆ ನಾಗದೇವಿರ ನಮಕ್ಕೆ ಅನುಗ್ರಹ ಮಲ್ಪಡು ಅಂಚನೆ ಈ ಊರುಗಾವಡು ಈ ಗ್ರಾಮಗಾವಡು ಈ ರಾಜ್ಯಗಾವಡು ಈ ರಾಷ್ಟ್ರಗಾವಡು ಬರ್ಪುನಂಚಿತ್ತನ ದುರ್ಭೀಕ್ಷ ಮಾತ ದೂರಾವಡು ಸುಭೀಕ್ಷ ಫಲಸಿದ್ಧಿ ಆವಡು ಅಂಚನೆ ಈ ಭುವಿದ ವಿತ್ತು ಸರ್ವ ಜೀವರಾಶಿಲ ಸುಖಿಯಾದ ಬಾಳುಳೆ ಕಾವಡು ಅಂಚ ಅಂದು ಆ ಅನಂತವಾಸುಕಿ ನಾಗದೇವಿರ ಎಂದು ಪಂಡ ನಮಕ್ಕೆ ತೆರಿಲೆಕ್ಕನೆ ಈ ನಮ್ಮ ದೇಹಡು ಕೆಲವು ರೀತಿಯ ಆ ವಾಯು ಪ್ರಾಣವಾಯುಲು ಮಾತ ಸರಿಯಾದ ಪೋಡು ಆವಡು ಐಕ್ ತೊಂದರೆ ಅಂಡ ಮನುಷ್ಯಗೆ ದಾನಾಂಡಲ ದುರಿತಲು ದೋಷಲು ರೋಗೋಪದ್ರವಳು ಬರ್ಕೊಂಡು ಅವಕ್ಕೆ ಮೂಲ ಕಾರಣ ಪ್ರಾಣಶಕ್ತಿಯಾಯಿನಂಚಿತ್ತನ ಈ ನಾಗದೇವರೇ ಕಾರಣ ಅಂಚಾದ ಈ ಭೂಮಿಡು ನಾಗದೇವರನ ಆರಾಧನೆ ನಮಕ್ಕೆ ಸರಿ ಇಜ್ಜಿನಿಂದ ಅಲ್ಪ ಮನುಷ್ಯನ ಆ ದೇಹಡು ಮಾತ ಪಿದಡು ನಂಚಿತ್ತನ ಪ್ರಾಣವಾಯುಲೆಗೂ ಪೂರ ತೊಂದರೆ ಹಾಕೊಂಡು ಆ ಪ್ರಾಣವಾಯುಗೂ ತೊಂದರೆ ಅಂಡ ಅಂಗಡು ನಮಕ್ಕೆ ಕೆಲವು ರೀತಿಯ ತೊಂದರೆಗಳು ಬರ್ತದೆ ಅವು ರೋಗೋಪದ್ರವವಾದ ಅನೇಕ ವಿಷಯಗಳು ನಮಗೆ ತೊಂದರೆ ಕೊರಿಯರೆ ಸಾಧ್ಯ ಉಂಟು ಐದವರ ಆ ಪ್ರಾಣಶಕ್ತಿ ಆಯ್ದಂಚಿತ್ತಿನ ನಾಗದೇವರನ್ನು ನಮ್ಮ ಪೂಜೆ ಮಲ್ತಂಡ ನಮ್ಮ ದೇಹಡು ಓಳು ಮಾತ ವಾವ ಪ್ರಾಣವಾಯುಲು ಸರಿಯಾದ ಕೆಲಸ ಮಲ್ಪಡ ಅವಿನ ಪೂರ ನಾಗಬೆಮ್ಮೆರು ನಮಕ್ಕೆ ಅನುಗ್ರಹ ಮಲ್ಪೇರು ಅಂಚನೆ ಐಕೆ ಪಂತ ನಮ್ಮ ನಾಗದೇವರ ಪಂಡ ನಿಧಿನ ಕಾಪುನಾಯೆ ಪಂಡ ನಿಧಿನ ಮಾತ ಕೊರ್ಪುನಾಯೆ ಅಂಚಾಂದ ನಿಧಿಯಿಂದ ಪಂಡ ದುಡ್ಡು ಬಂಗಾರ ಮಾತ್ರೆ ಕೊರ್ಪಿನಂಚಿತ್ತನ ದೇವರತ್ತಿ ಆಯುಷ್ಯ ಆರೋಗ್ಯ ಭಾಗ್ಯ ಸುಖ ಶಾಂತಿ ನೆಮ್ಮದಿ ವಿದ್ಯೆ ಬುದ್ಧಿ ಸದ್ಬುದ್ಧಿ ಒಂದು ಮಾತವತ್ತಡೆ ಅಂಚಿತ್ತನ ಅಷ್ಟೈಶ್ವರ್ಯದ ನಿಧಿನ ಅನುಗ್ರಹ ಮಲ್ಪುನಾಯೇ ಅನಂತವಾಸುಕಿ ನಾಗದೇವರೇ ಅವಿಡ್ದವರ ಆ ನಾಗದೇವರೇ ಮಾತೆರೆಗಳ ಸುಖ ಸಂಪತ್ತು ಸೌಭಾಗ್ಯದ ಫಲ ಕುರಿದು ಅನುಗ್ರಹ ಮಲ್ಪಡು ಎಂದದು ನಮ್ಮ ಪ್ರಾರ್ಥನೆ ಮಲ್ತೊಂದಿಲ್ಲ ಈ ಪ್ರಸನ್ನ ಕಾಲ ಅವೇ ಪ್ರಕಾರ ಇನ್ನಿತ ಈ ಒಂಜಿ ನಾಗದೇವರನ ಆರೂಢ ಆಲಯನೇ ನಮಕ್ ಜಯಂತ ಕೊಂಡಾನ ಬೊಕ್ಕ ಆರ್ನ ಸಂಸಾರ ಕುಟುಂಬ ಸೇರಿಂದು ಭಕ್ತಿಡು ಈ ನಾಗದೇವರನ ಆರೂಢನ ನಿರ್ಮಾಣ ಮಲ್ತದ್ದು ಕೊರ್ತೇವೆ ಅಂಚ ಐಕ ಓಡಾಪಿನ ದಾನ ಮಾತ ಖರ್ಚು ವೆಚ್ಚಳುಂಡ ಅವಿನ ಪೂರಾರು ಬರಿಸಾದು ಈ ಒಂಜಿ ಸಾನ್ನಿಧ್ಯ ಪೊರ್ಲು ನಿರ್ಮಾಣ ಆವೇರೆ ಆರು ಕಾರಣಕರ್ತರಾತೇರು ಅಂಚಿತ್ತಿನ ಅರೆಗೆ ಆರ್ನ ಕುಟುಂಬಗೂ ಆರ್ನ ಸಂಸಾರಗೂ ಅಕಲೆಗೆ ಸತಿಪತಿ ದಾಂಪತ್ಯಗೂ ಪುಟ್ಟಿನಂಚಿತ್ತನ ಜೋಕುಳು ಬಾಳೆಲೆಗೆ ವೃತ್ತಿಗೆ ವ್ಯವಹಾರ ಕಾರ್ಯಕ್ಷೇತ್ರಗೂ ಆ ನಾಗದೇವರ್ಲ ರಕ್ತೇಶ್ವರಿಲ ಕ್ಷೇತ್ರಪಾಲೆಲ ಅಂಚನೆ ಅಪ್ಪೆ ಆದಿಶಕ್ತಿ ಚಾಮುಂಡೇಶ್ವರಿ ಪರಿವಾರ ದೇವರ್ನಕಲು ಮಾತ ಆ ಮಾತ ರೂಪಡಕಲೆಗೆ ಶ್ರೀರಕ್ಷೆಯಾದಿತ್ತೊಂದು ಸುಖ ಸಂತೋಷ ನೆಮ್ಮದಿನ ಕೊರದು ಮಿತ್ತಿಗಲ ಇಂಚಿನ ಪುಣ್ಯಕ್ಷೇತ್ರುಡು ಪುಣ್ಯ ಕಾರ್ಯ ಮಲ್ಪುನ ಪುಣ್ಯವಂತರಾದಿ ಅಕಲೆಗೆ ಸಕಲ ಸೌಭಾಗ್ಯ ಕೊರಡಂದದು ನಮ್ಮ ಮಾತೆರ್ಲ ಭಗವಂತಡ ಪ್ರಾರ್ಥನೆ ಮಲ್ತೊನುಗ ಐತ ಒಟ್ಟಿಗೆ ನಮಕಲ ಅಂಚಿತ್ತನ ಯೋಗ ಭಾಗ್ಯ ಫಲಪ್ರಾಪ್ತಿ ಆವಡು ಎಂದದು ಆ ಭಗವಂತಡ ನಮ್ಮ ನಟ್ಟುಣುಗ ಅಂಚನೆ ನಮ್ಮ ಕ್ಷೇತ್ರ ಆ ನಿಕ್ಲೆಗೆ ಮಾತ ತೆರಿಲೆಕ್ಕನೆ ಆಯ್ನಾತ್ ಬೇಗ ಇನ್ನು ನಾಗದೇವರನ್ನ ಎಂಚ ಪ್ರತಿಷ್ಠಾಪನೆ ಆತಂಡ ಅವೇ ಪ್ರಕಾರ ಮುಲ್ಪ ನನ್ನ ಬರ್ಪಿನ ವರ್ಷದ ಪೂಜೆ ಬಹುಶಃ ಈ ವರ್ಷದ ಪೂಜೆ ಇತ್ತೆ ಇನ್ನಿಡ್ದು ನನ್ನ ಆರಂಭ ಮುಲ್ತ ವಾರ್ಷಿಕ ಪೂಜೆ ಲಾಪ್ಯನ ಕಾಳಭೈರವನ ಸೇವೆ ಅಂಚನೆ ಬರ್ಪಿನ ವರ್ಷದ ಪೂಜೆ ನಮ್ಮ ಆ ನಿರ್ಮಾಣಾಪನಂಚಿತ್ತನ ಹೊಸ ದೇಗುಲ ಪೂರ್ಣ ನಿರ್ಮಾಣವಾದ ಪ್ರತಿಷ್ಠಾ ಬ್ರಹ್ಮಕಲಶೋತ್ಸವವನ್ನು ಮಲ್ತದೆ ನಮ್ಮ ಈ ವಾರ್ಷಿಕ ಪೂಜೆ ಮಲ್ಪಲೆಕ್ಕ ಆ ದೇವರ ಅನುಗ್ರಹ ಮಲ್ಪಡೆಂದದು ಆ ನಾಗದೇವರ ನಮ್ಮ ಪ್ರಾರ್ಥನೆ ಮಲ್ತದ ದಾಯೆಂದು ಕೇಂದ್ರ ಖಂಡಿತವಾದ ನಾಗದೇವರನ್ನು ಸುರೂಕು ನಮ್ಮ ಲಕ್ಕಾದಿ ಕುಲ್ಲಾಯಿಲೆ ಕಾಂಡು ಅವೆಡ್ದವರ ಈ ಕ್ಷೇತ್ರದ ಜೀರ್ಣೋದ್ಧಾರಕ್ಕೆ ದಾಲ ತೊಂದರೆ ಬರಂದೆ ಅಥವಾ ಏರು ಜೀರ್ಣೋದ್ಧಾರಕ್ಕೆ ದುಂಬು ಬತ್ತಿರ ಅಕಲೆಗಳ ದಾಲ ತೊಂದರೆ ಆವಂದು ಅಂಚ ಅದೇ ಇನಿ ಕ್ಷೇತ್ರಗಳಂಚನೆ ಅನೇಕ ರೂಪಡು ಮಾತೆರ್ಲ ಬೇತೆ ಬೇತೆ ರೂಪದ ದಾನ ಧರ್ಮನು ಮಲ್ದಾರೆ ಅಂಚ ಅಕಲೆಗೆ ಮಾತೆರೆಗುಲ ದೇವರೇ ಅನುಗ್ರಹ ಮಲ್ಪಡು ದಾಯೆಂದು ಕೇಂದ್ರ ಅನ್ಯಕ್ಷೇತ್ರೇ ಕೃತಂ ಪಾಪಂ ಪುಣ್ಯಕ್ಷೇತ್ರೇ ವಿನಶ್ಯತೆ ಎಂದು ಪಂಡ ನಮ್ಮ ವಾವಾ ಜನ್ಮಡು ಮಲ್ತನಂಚಿತ್ತನ ಕರ್ಮದೋಷ ಪಾಪದೋಷವನ್ನು ಕಳೆವಡು ನಂಡ ಪುಣ್ಯಕ್ಷೇತ್ರಡು ಬೋದು ಸೇವೆನು ಮಲ್ಪಡು ಅತ್ತಂಡ ಪುಣ್ಯಕ್ಷೇತ್ರಡು ನಮ್ಮ ಪುಣ್ಯ ಕಾರ್ಯಾಪನಲ್ಪ ಭಾಗಿಯಾಮಡು ಒಂದುವೇ ಮಾನವನ ಜೀವನದ ಪರಮೋದ್ಧಾರ ಆತ್ಮನ ಉದ್ಧಾರ ಮಲ್ಪನಂಚಿತ್ತನ ಆತ್ಮಗೂ ಭಗವಂತನ ಸಾಕ್ಷಾತ್ಕಾರ ಮಲ್ಪನಂಚಿತ್ತನ ಒಂಜಿ ಮಲ್ಲ ವಿಶೇಷವಾಯಿನಂಚಿತ್ತನ ಸಾಧಿ ಅಂಚಾತೆ
ಈ ಪರಮ ಪವಿತ್ರವಾಯಿನ ಸನ್ನಿಧಾನ ಜೀರ್ಣೋದ್ಧಾರಗ ಜೈದ ಇಂದಕ್ಕೆ ನಮ್ಮ ಮಾತೆಲ್ಲ ಕೈಗೂಡಾದು ಈ ಪುಣ್ಯಕ್ಷೇತ್ರದ ಪುಣ್ಯನ ವೃದ್ಧಿ ಸಾಯಿನಲ್ಪ ಎಂಕಲ್ನ ಪಾಪಕ್ಷಯಾಪುಡು ಎಂಕಲೆಗಳ ಪುಣ್ಯ ವೃದ್ಧಿ ಆಪುಡು ಪನ್ಪುರ ನಂಬಿಕೆಡು ಈ ಕ್ಷೇತ್ರಡು ನಮ್ಮ ಕೆಲಸ ಮಲ್ಪಡು ಅಂಚನೆ ಈ ಕ್ಷೇತ್ರದ ಒಂಜಿ ಮೂರ್ತಿನ ನಮಕ್ ಶ್ರೀನಿವಾಸ ಭಟ್ರು ಕೊರ್ಪೆ ಪಣಪುರ ಅಂಚಿತ್ತನ ನಮಕ್ ದುಂಬೆ ಒಂಜಿ ವಾಕ್ಯನ ಕೊರ್ತೇರು ಅಂಚನೆ ಭೈರವ ದೇವರನ ಒಂಜಿ ಗುಡಿ ಅತೆ ಅಂಚನೆ ಎಂದು ಆ ಭೈರವ ದೇವರನ ಒಂಜಿ ಗುಡಿ ಅವೇ ಪ್ರಕಾರ ಮಂತ್ರಗುಳಿಗನ ಒಂಜಿ ಗುಡಿ ಇದನ್ನು ಮಾತ್ರ ಅಕ್ಕಲ್ನಕ್ಕಲ್ನ ಮನಭಕ್ತಿಡಿ ಅಂಕಲು ಆ ಇಚ್ಛ ಪ್ರಕಾರ ಮಲ್ತು ಕೊರ್ಪ ಅನ್ಪುರ ಭಕ್ತಿ ಮಲ್ತನಕ್ಕುಳ್ಳೇರು ಸಂಕಲ್ಪ ಮಲ್ತನಕ್ಕುಳ್ಳೇರು ಅಕಲೆಗಳ ಇಂಚೆನೆ ಆ ದೇವರನ ಕೆಲಸ ಕಾರ್ಯಗೂ ದುಂಬ ಬತ್ತಿ ನಡೆದ ಬಕ್ಕ ಧಾಲಾ ಒಂಜಿ ಭವಿಷ್ಯತ್ತಿಗೆ ಕೊರತೆ ಆವಂದ ಲೆಕ್ಕ ದೇವರ ಅನುಗ್ರಹ ಮಲ್ಪಡು ಅಂಚನೆ ಆ ಜಯಂತ ಕೊಂಡಾಲ ಮಾತ ಆರು ಸೇವೆ ಮಲ್ತನಂಚಿತ್ತನಕ್ಕಲು ಅನೇಕ ನಿಕಲು ಉಳ್ಳರು ನಿಕ್ಲೆ ಏರ್ ಮಾತ ದುಂಬು ಬತ್ತದು ಈ ಕ್ಷೇತ್ರದ ಜೀರ್ಣೋದ್ಧಾರ ಕಾರ್ಯದ ಕೈಗೊಳ್ಳುವ ಈ ಪುಣ್ಯ ಕೈಂಕರ್ಯಡು ಪಾಲ್ಗೊಳ್ಳುವುದರ ಅಥವಾ ಶ್ರಮಾದಾನದ ಮುಖೇನ ಈ ಕ್ಷೇತ್ರಡು ಶ್ರಮದಾನ ನಿಕಲ್ನ ತಾನು ಮನನು ನಿಜವಾದ ಸ್ವರೂಪ ಕ್ಷೇತ್ರಕ್ಕೆ ಸಮರ್ಪಣೆ ಮಲ್ಪುಲ್ಲಿ ತಾನು ಪಂಡ ನಮ್ಮ ಪರಿಶ್ರಮನ ಸಾಧನೆ ಐರ್ದು ಬಕ್ಕ ಮನ ಪಂಡ ಭಕ್ತಿ ಮಲ್ಪುಣ ದೇವರನೆ ಐರ್ದು ಬಕ್ಕ ಧನ ಸಮರ್ಪಣೆ ಮಲ್ಪುನೆ ಅವು ನಮಕ್ಕೆ ತಾಕತ್ತಿತ್ತು ಲೆಕ್ಕ ಅಂಚ ತನು ಮನಧನನ ಸಮರ್ಪಣೆ ಮಲ್ಪಂದೆ ತನು ಮನನ ಸಮರ್ಪಣೆ ಮಲ್ಪಂದೆ ಧನ ಸಮರ್ಪಣೆ ಮಲ್ತಂದ ಅವು ಸರಿ ಪೂರ್ಣಲತ್ತು ಅಂಚ ಅದು ಆ ತನು ಮನನ ಸಮರ್ಪಣೆ ಮಲ್ಪುಲೆ ಅವಿಡ್ದಾವರ ನಮ್ಮ ಜನ್ಮ ಸಾರ್ಥಕ್ಯ ಅವಡು ಅಂಚ ಆ ತನು ಮನನ ಸಮರ್ಪಣೆ ಮಲ್ತನ ಮಾತೆರೆಗಲ ಧನನ ಸಂದಾಯಿತ ಮಲ್ತನ ಮಾತೆರೆಗಲ ಆ ದೇವರು ಅಕ್ಕಲಕ್ಕಲ ಭವಿಷ್ಯತ್ತಿಗೆ ದಾಲ ಕೊರತೆ ಆವಂದ ಲೆಕ್ಕ ಈ ಸನ್ನಿಧಾನದ್ದು ಅನುಗ್ರಹ ಅವಡು ಎಂದದು ಎಂಕುಲು ಮಾತೆರ್ಲ ಆ ಭಗವಂತನ ಪ್ರಾರ್ಥನೆ ಮಲ್ತೊಂಡ ಶ್ರದ್ಧಾಂ ಮೇಧಾಂ ಯಶಃ ಪ್ರಜ್ಞಾಂ ವಿದ್ಯಾಂ ಬುದ್ಧಿಂ ಶ್ರಿಯಂ ಬಲಂ ಆಯುಷ್ಯಂ ತೇಜ ಆರೋಗ್ಯಂ ದೇಹಿ ಮೇಹೆ ಹವ್ಯವಾಹರಾಯ ನಮಃ ಅನಂತವಾಸುಕಿ ನಾಗರಾಜಾಧಿರಾಜಾಯ ನಮಃ ಓಂ ನಮೋ ಅಸ್ತು ಸರ್ಪೇಭ್ಯೋ ಏಕೆ ಚ ಪೃಥಿವೀಮನು ಯೇ ಅಂತರಿಕ್ಷೇ ದಿವಿತೇಭ್ಯಃ ಸರ್ಪೇಭ್ಯೋ ನಮಃ ಅನಂತಂ ವಾಸುಕಿಂ ಶೇಷಂ ಪದ್ಮನಾಭಂ ಚ ಕಂಬಲಂ ಶಂಖಪಾಲಂ ದಾರ್ತರಾಶಂ ದಕ್ಷಕಂ ಕಾಲಿಯಂ ತಥಾಹ ಅನಂತವಾಸುಕಿ ನಾಗರಾಜಾಧಿರಾಜಾಯ ನಮಃ ಪ್ರಾರ್ಥಯಾಮಿ ಸಂಕಲ್ಪ ಸಿದ್ಧಿರಸ್ತು ಆರಾಧ್ಯ ದೇವತಪಾದಾರವಿಂದೆ ಗೋವಿಂದಾನ್ಯ ಗೋವಿಂದ ಶ್ರೀಮದ್ರಾಮ ರಮಣ ಹರಿ ಗೋವಿಂದಾನ್ಯ ಗೋವಿಂದ ಪ್ರಸಾದ ಮಹಾಪ್ರಸಾದ ಕಾಲ ಕೊರತೆಯಿಂದ ಮೋಕ್ಷದಿಂದ ಕಾಲದ ಮಾತಶಾಸ್ತ್ರ ಅವು ನಳನ ಮಾತಶಾಸ್ತ್ರ ಆಗಲಿಲ್ಲ ಆ ಭಗವಂತೆ ಆ ಮಹಾಶಕ್ತಿ ಆ ನಾಗದೇವರು ಆಯುರ ಆರೋಗ್ಯ ಸುಖ ಶಾಂತಿ ಅನ್ನಪೂರ್ಣೆ ಸದಾಪೂರ್ಣೆ ಶಂಕರ ಪ್ರಾಣವಲ್ಲಭೆ ಜ್ಞಾನ ಸೌಭಾಗ್ಯ ಸಿದ್ಧರ್ಥಂ ವಿದ್ಯಾಂ ದೇಹಿ ಚ ಮಾತಾ ಚ ಪಾರ್ವತೀ ದೇವಿ ಪಿತಾ ದೇವೋ ಮಹೇಶ್ವರ ಭಾರ್ಗವಾಃ ಶೂರಸ್ಪರ್ಧೆ